Hi guys, welcome to my lucky kitchen. Ini nama pundila min sarla mantundulla. Encaman pundu yani tator haba ada mata won yani tepat pundi gani pardu jitiru kaande vardu. Itta munde grinder ge pardu kade buka nama pundi manpuga. Tule itta nama grinder ge padulla. Anina Tulari pura padandu. Itta neer paduga. Kadeka. Ruchikete poda suppu padunga. Anandu kadandu pada nama muchalika. Ittandu sanna nantu ka open antudu. And ittene najji depperu. Tule ಬಂದನಿತ್ತೆ ಮಾಜಾವಳು ಇತ್ತೆ ಸ್ಟವ್ ಆನ್ ಮಾಡ್ವಾ ಬಾಣಲ ದೀಪ ಬಾಣಲೆ ಬೆಚ್ಚಾವಡು ಅದಕ್ಕೆ ಎಣ್ಣೆ ಪಾಡುಗ ಬಾಣಲೆ ಬೆಚ್ಚಾಂಡು ಎಣ್ಣೆ ಪಾಡುಲ್ಲ ಎಣ್ಣೆ ಚೂರು ಬೆಚ್ಚಾವಡು ಎಣ್ಣೆ ಬೆಚ್ಚಾಂಡು ಇತ್ತೆ ಸಾಸಿವೆ ಪಾಡುಲ್ಲ ಉರ್ದು ಮಾಡುವುದಿಲ್ಲ ಇತ್ತ ಬಂದ ಮಾಡುವುದಿಲ್ಲ ಇದೇನು ಸರಿ ಇಟ್ಟು ಮಾಜಾವಳು ಗಟ್ಟಿ ಮನ್ಪುಡು ಗಟ್ಟಿ ಆಯ್ಬುಕ ಪುಣ್ಣಿ ಮನ್ಪುನಿ ತೂಲೆ ಒಂತ ಸಾರೆ ಪಾಡುವುದಿಲ್ಲ सारे बाल मंदिर माजावा इंच माजावडु लेट माजाना यावु नाना पुण्य मन्पुगे पुंडी बेयारे पात्रे दी ಒಂದುಲ್ಲ ಅಲ್ಲ ಪುಂಡಿ ಮನ್ಪಾ Lencha. Pundi mantadandu undu beyadu. Mucchala dika. Nana 20 ನಿಮಿಷ beyadu. बंगुड़ सार मंतरुल्ला एक दादा मत बोलवे आनिते पंता ನಮ್ಮ ಲಾಸ್ಟ್ ವಿಡಿಯೋಡು ಬಂಗುಡೆ ಪುಲಿ ಮುಂಚೆ ಬಂತೀನಿ ಇನ್ನು ಬಂಗುಡೆ ಸಾರ್ ಅದಕ್ಕೆ ದಾದಾ ಮತ ಬೋಡುಂದೆ ಆನಿತೆ पंತ ಪತ್ತೆದು ಪತ್ರೈನ ಉದ್ದ ಮುಂಚಿ ಆಚೆರ್ದೆಯಲ್ಲಿ ಗಿಡ ಮುಂಚಿ ಜೀರಿಗೆ ಒಂತ ಬೆಳ್ಳುಳ್ಳಿ ಒಂತ ಮಂಜಲ್ದ ಪೊಡಿ ಒಂತ ನೀರುಳ್ಳಿ ಅರ್ಧ ಕೊತ್ತಂಬರಿ ಒಂತ ಪುರಿ ಒಂತ ನಾವು ತಾರೆ ಪಾಡ್ದು ಮನ್ಪುನ ಸಾರು ಐಕೊಂಜಿ ಕಪ್ ತಾರೆ ರೇತೊಂದ ಮಾತ ಸಾಮಾನ್ ಬೋಡು ನೆನಿತ ಫ್ರೈ ಮಂತದು ನಾವು ಗ್ರೈಂಡರ್ಗೆ ಕಡೆಯ ಪಾಡ್ಗ ಇತ್ತನ ಮಾತ ಫ್ರೈ ಮಂತು ತಾಂಡ ಅನ ಗ್ರೈಂಡರ್ಗೆ ಪಾಡ್ದು ಕಡೆಕ ತೂಲೆ ಎನ್ನಜಿತ್ತೆ ಗ್ರೈಂಡರ್ಗೆ ಪಾಡೋದಿಲ್ಲೇನು ನಾನಂತ ನೀರು ಮಾಡೋಣ ಎನ್ನಜ್ಜಿ ನೀರು ಪಾಡೋದಿಲ್ಲ ತೂಲೆ
ಸೊಪ್ಪೆ, ಒಂದು ನೀರುಳ್ಳಿ, ಒಂದು ಟೊಮೆಟೊ, ಒಂದು ಕರಿಬೇವು ಸೊಪ್ಪು, ಕಾಯಿ ಮುಂಚಿ, ಶುಂಠಿ ಇದು ಮಾತ್ರ ಒಗ್ಗರಣೆಗೆ ಬೋಡು ಮಾತ್ರ ತೆಗೆದು ಕಟ್ ಮಾಡ್ಪುಗ ಪುಂಡಿ ಬೇಯ್ತನ ತೂಕ ಬೇಯ್ತಡು ತುಳು ಒಗ್ಗರಣೆ ಮಾತ್ರ ಕಟ್ ಮಾಡ್ತದಾಂಡು ಇತ್ತ ಸ್ಟವ್ ಆನ್ ಮಾಡ್ತದಲ್ಲ ಬಾಣಲಿಕ್ಕ ಬಾಣಲಿ ಒಂಚೂರು ಬೆಚ್ಚ ಅವಳು ಬುಕ್ಕ ಎಣ್ಣೆ ಪಾಡುಗ ಬಾಣಲೆ ಬೆಚ್ಚ ಅಂದಿತ್ತೆ ಎಣ್ಣೆ ಪಾಡುದಿಲ್ಲ ನಮ್ಮ ತರೆದೆಣ್ಣೆನೇ ಯೂಸ್ ಅನ್ಪುನು ಎಣ್ಣೆ ಒಂಚೂರು ಬೆಚ್ಚ ಅವಳು ಎಣ್ಣೆ ಬೆಚ್ಚ ಅಂದ್ರೆ ನಮ್ಮ ಕರಿಬೇವು ಪಾಡುದಿಲ್ಲ ಕಾಯಿ ಮುಚ್ಚಿ ಪಾಡುದಿಲ್ಲ ಫ್ರೈ ಮಾಡುದಿಲ್ಲ ಈರುಳ್ಳಿ ಪಾಡುದಿಲ್ಲ ಈರುಳ್ಳಿ ಫ್ರೈ ಆಗುತ್ತೆ ಈರುಳ್ಳಿ ಫ್ರೈ ಅಂದ್ರೆ ನಾವು ಟೊಮೆಟೊ ಮಾಡಿ ಫ್ರೈ ಮಾಡ್ತೀವ ಉಪ್ಪು ಮಾಡುದಿಲ್ಲ ರುಚಿಗೆ ಎಷ್ಟು ಬೋಡ ಉಪ್ಪು ಮಾಡುದಿಲ್ಲ ಉಪ್ಪು ಫ್ರೈ ಮಾಡೋದಿಲ್ಲ ಮತ್ತೆ ಮುಚ್ಚಳ ದೀಪ ತುಲೆ ಮೀನ್ ಮಾತ್ರ ರೆಡಿ ಬಂತು ದೀತೆರು ಗ್ರೈಂಡರ್ ಬಾಸಿನ ಮಸಾಲ ಗ್ರೈಂಡರ್ ಒಂದು ತೂಕ ಯಾವ ಗ್ರೈಂಡ್ ಆಯ್ನ ಮಸಾಲ ಹಾಕಿದೆ ತಂದು ಮಾತ ಮಸಾಲ ತೆಗೆದಾಂಡು ಕೊಂತ ನೀರು ಪಾಡ್ಗ ಮುಚ್ಚಲು ಓಪನ್ ಒಂದು ತೂಕ ಯಾರಿಗೆ ಬೇಡ ಮಸಾಲ ಪಾಡ್ಗ ಮಸಾಲ ಪಾಡ್ಗ ಮಿಕ್ಸ್ ಮಾಡ್ಕುದ ಇನ್ನೊಂದು ಅಪ್ಪ ಹಾಕೊಂಡು ಬೇಕೊಂತ ನೀರು ಪಾಡೆ ನಾನು ಇಷ್ಟ ನೀರು ಮಾಡೋದಿಲ್ಲ ಮೀನ್ ಪಾಡ್ಗ ಇತ್ತ ಮುಚ್ಚಳಗಿ ಉಂಡುಲ್ಲ ಇತ್ತ ಓಪನ್ ಮಾಡ್ತ ತೂಕ ಕೊದ್ದಿನ ಪನ್ನದು ಕೊದ್ದಿನ ನನ್ನ ಮೀನ್ ಪಾಡುಂಡುಲ್ಲ ಮೀನ್ ಪಾಡ್ಗ ನಾನು ಮಿಕ್ಸ್ ಮಾಡ್ಪುಗ ಕೊದ್ದಾಡು ಆದ್ಮೇಲೆ ಮುಚ್ಚಳ ದೀಕ ಒಂದು ಕೊದ್ದಿದ್ದು ನಾನು ನಮ್ಮ ಸರ್ವ್ ಮಾಡ್ಪುಗ ಉಂಡಿಲ ಮೀನ್ ಸಾರು